ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂದು 17/7/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿಯಾದಂಡು 30/16/2010 ಮಧುವನ. ಪರತ್ ವರ್ಷಗೂ ಬೀಳ್ಕೊಡುಗೆ ಕೊರಪುಣಿದ್ದ ಜೊತೆ ಪರತ್ ಸಂಸ್ಕಾರೊಳಗೆ ಬೀಳ್ಕೊಡುಗೆ ಕೊಡ್ದು ನಿರ್ವಿಘ್ನ ಆದಪ್ಪನ ದೃಢ ಸಂಕಲ್ಪ ಮಲ್ಪಲೆ ಬೊಕ್ಕ ದಯಾಹೃದಯಿ ಮಾಸ್ಟರ್ ದಾತಾದ ಮನಸ ಸೇವೆದ ಮೂಲಕ ದುಃಖಿ ಅಶಾಂತಿ ಆತ್ಮಗೂ ಆಶ್ರಯ ಕೊರಲೆ. ಈ ದಿನ ಬಾಪ್ತಾದ 4 ಕಡೆ ಜೋಕ್ಲಿಗೆ ಹೊಸ ವರ್ಷದ ಬೊಕ್ಕ ಹೊಸ ಪ್ರಪಂಚದ ಶುಭಾಶಯನ ಕೊರ್ರೆ ಸೂಕ್ಷ್ಮತ ನೋಡದು ಸ್ಥೂಲವತನಗೂ ಶುಭಾಶಯನ ಕೊರ್ರೆ ಬೈದಿರು. ಮಾತ ಜೋಕುಲ ಸಹ ಸ್ನೇಹ ಬೊಕ್ಕ ಪ್ರೀತಿರ್ದು ತಮ್ಮ ಮಧುಬನ ಇಲ್ಲಗ ಮುಟ್ಟದು ಬಿಡ್ತೀರು. ಪ್ರಪಂಚದಗಳಂತೂ ಕೇವಲ ಹೊಸ ವರ್ಷವನ್ನು ಆಚರಣೆ ಮಲ್ಪರು. ಒಂಜಿ ದಿನ ಮಾತ್ರ ಒಪ್ಪುಂಡು ನಿಕಲು ಹೊಸ ಪ್ರಪಂಚದ ಆಚರಣೆಯನ್ನು ಸಂಗಮಡು ಸದಾ ಆಚರಣೆ ಮಲ್ತೊಂದುಪ್ಪರು. ತಮ್ಮ ಎದುರುಡು ಹೊಸ ಪ್ರಪಂಚ ಸದಾ ಸಮಾವೇಶ ಆದಂಡು ನೆನಪು ಮಲ್ಪುಲೆ ಬೊಕ್ಕ ಮುಟ್ಟದು ಬಿಟ್ಲೆ ಕಣ್ಣೆರಡ ಸಮಾವೇಶ ಆದಂಡತ್ತೆ ಇತ್ತೆತ್ತೆ ಸಂಗಮೆಗಾದಂಡು ಇನಿ ಸಂಗಮೆಗಿಟ್ಟು ಉಲ್ಲ ಬೊಕ್ಕ ಎಲ್ಲೆ ಎಂಕಲ ರಾಜ್ಯಗೂ ಬಿದರ್ದು ಪೋಪ ಪನ್ಪುನ ಅನುಭವ ಪುಂಡು. ಈ ರೀತಿ ಕಣ್ಣಿಡು ಸ್ಪಷ್ಟವಾದ ತೋಚಿದು ಬರ್ಪುಂಡು. ಪ್ರಪಂಚದಕ್ಲಂತೂ ಒರಿಯಗೊರಿ ಒಂಜಿ ದಿನದ ಶುಭಾಶಯನ ಕೊರ್ಪೇರು. ಅನ್ನ ನಿಕ್ಲಿಗೆ ಬಾಪ್ತಾದ ಉಡುಗೊರೆ ರೂಪುಡು ಸ್ವರ್ಣಿಮ ಪ್ರಪಂಚನ ಕೊಡ್ತೇರು. ಹೆಚ್ಚ ಸಮಯ ನಡತೊಂದುಂಡು. ಈ ರೀತಿ ಕನ್ನಡ ಸಮಾವೇಶ ಆದುಂಡೆ ಒಯ್ದು ಒಂಜಿ ಸೆಕೆಂಡ್ ಮುಟ್ಟೊಲಿ ಮಾತೆನಲ ಎದುರುಡು ಸ್ವರ್ಣಿಮ ಪ್ರಪಂಚ ಕನ್ನಡ ಸಮಾವೇಶ ಆದುಂಡು. ಒಂಜಿ ಸೆಕೆಂಡ್ ಮುಟ್ಟೊಲತ್ತೆ ಎನಿ ಸಂಗಮ ಗೊಟ್ಟುಳ್ಳರು ಎಲ್ಲೆ ರಾಜ್ಯಾಧಿಕಾರಿ ಆದ ರಾಜ್ಯ ಮಲ್ಪರು. ಇತ್ತೆ ಸಮಯದ ಅನುಸಾರವಾದ ನಿಕಲು ಪೂರ್ವಜರ್ನ ಭಕ್ತರು ದುಃಖಿ ಬೊಕ್ಕ ಅಶಾಂತ ಆದುಪ್ಪುನ ಕಾರಣ ನಿಗಳು ಪೂರ್ವಜಾತ್ಮನು ಏದೊಂಜಿ ಲೆತ್ತೊಂದುಲ್ಲೆರು. ಶಬ್ದಕ್ಕೆ ಎಂದು ಬರ್ಕೊಂಡೆ ಎಂಚ ದುಃಖ ಅಶಾಂತಿರ್ದು ಲೆತ್ತೊಂದುಲ್ಲೆರು. ಎಂಕ್ಲಿಗೆ ಶಾಂತಿ ಕೊರ್ಲೆ, ಸುಖ ಕೊರ್ಲೆ, ಖುಷಿ ಕೊರ್ಲೆ ಪನ್ಪುನ ಶಬ್ದ ಕೇಂದು ಬರ್ಕೊಂಡೆ ಕೊರ್ಲೆ ಕೊರ್ಲೆ ಬಂದು ಲೆತ್ತೊಂದುಲ್ಲೆರು. ಐನೇಳದವರಣಿಗಳು ಆತ್ಮ ದಯಾಹೃದಯಿ ಕಲ್ಯಾಣಕಾರಿ ದಾತನ ಜೋಕ್ಲ ರೂಪುಡು ಆತ್ಮಗೂ ಮನಸ್ಸ ಸೇವೆದ ಮೂಲಕ ಕೊರುಪುನ ಕಾರ್ಯವನ್ನು ಮಲ್ಪುಡು. ಬಾಪ್ತಾದಾಗ ಮಸ್ತ್ ದಯ ಬರ್ಕೊಂಡು ಈ ದುಃಖಿ ಅಶಾಂತಿ ಆತ್ಮದ ಮಿತ್ ನಿಖಲಿಗಳ ದಯ ಬರ್ಕೊಂಡತ್ತೆ. ಇನಿ ಬಾಪ್ತಾದನ ಕೆಮ್ಮ ಬತದು ಬುರ್ತುಂಡು ನಿಖಲಿಗಳ ಸಹ ಆತ್ಮದ ಮಿತ್ ದಯ ಬರ್ಕೊಂಡತ್ತೆ. ಈ ವರ್ಷಡು ದೇಪಂಡ ಈ ದಿನ ಹೊಸ ವರ್ಷ ಬರ್ಕೊಂಡು ಬೊಕ್ಕ ಪರತ್ ವರ್ಷ ಪೋಪುಂಡು. ಐನೇಳದವರ ಪೋಪ್ನ ವರ್ಷಡು ನಿಕುಲು ವಾ ಪ್ಲಾನ್ ಮಾಡ್ತಿದ್ದಾರೆ. ವರ್ಷ ಅಂತೂ ಪೋಪುಂಡು ಆಂಡ ನಿಕಲು ಮಾತೆಲ್ಲ ನಿಕ್ಲೆಗಾದ ವರ್ಷದ ಜೊತೆ ಒಯ್ನು ಬೀಳ್ಕೊಡುಗೆ ಮಲ್ಪರು. ಇಂಚ ವರ್ಷ ಬೀಳ್ಕೊಡುಗೆ ತೆತ್ತುಂಡು ಅವೇ ರೀತಿ ನಿಕುಲು ತಮ್ಮ ಜೀವನಡು ಒಯ್ಕು ಬೀಳ್ಕೊಡುಗೆ ಕೊರ್ಪರ. ಒಗ ಹೊಸತೇನ ಜಿಂಜವನರ ಸದಾ ಕಾಲಗಾದು ಬೀಳ್ಕೊಡುಗೆ ಕೊರ್ಪರ ಅತ್ತು ಒಂದೇ ಸಮಯಗಾದು ಕೊರ್ಪರ. ದೇಪಂಡ ಇದೇ ಮುಟ್ಟಗಳ ವಾ ಪರತ್ ಸಂಸ್ಕಾರ ಆ ಸಂಸ್ಕಾರನು ಮನಸ್ಸಿಡು ತೂವೊಂದು ತೆರಿದು ಸಮಾಪ್ತಿ ಮಲ್ಪಡು ಅಂತ ಬಾಪ್ತಾದ ಸೂಚನೆ ಕೊಡ್ತೇರು. ಬಾಪ್ತಾದಾಗ ಈ ಪರತ್ ಸಂಸ್ಕಾರ ಪುರುಷಾರ್ಥಡು ವಿಘ್ನ ರೂಪಡು ತೋಚಿದು ಬರ್ಪುಂಡು. ಜೋಕುಲು ಒಂಜಿ ಕಡೆ ಬಾಬನೆ ಎನ್ನ ಸಂಸಾರ ಪಂದು ಪನ್ಪೇರು ಐದು ಬೊಕ್ಕ ಪರತ್ ಸಂಸ್ಕಾರ ಒಲ್ಪೊಡ್ದು ಬರ್ತಂಡು. ಬಾಬನೆ ಸಂಸಾರ ಐನೇಳದವರ ಈ ಪರತ್ ಸಂಸಾರ ಪುರುಷಾರ್ಥಡು ವಿಘ್ನ ಪಾಡುಂಡು ಇದು ಸಮಾಪ್ತಿ ಓಡತ್ತೆ. ಅಮೃತ ವೇಳೆ ಮಾತೆರ್ಲ ವಾರ್ತಾಲಾಪ ಮಲ್ಪನಾಗ ಮಾತೆರ್ಲ ತಮ್ಮ ಚಾರ್ಟ್ ಕೊರ್ಪೇರು ಅಂಡ ಇದೇ ಮುಟ್ಟಗಲ ಪರತ ಸಂಸ್ಕರಣೆ ಪುರುಷಾರ್ಥನು ನಿಧಾನ ಮಲ್ಪನವು ಬಾಪ್ತಾದ ತೂತೆರು
ಐನಡ್ದವರ ಈ ದಿನ ವರ್ಷಗೂ ಬೀಳ್ಕೊಡುಗೆ ಕೊರಂದು ಈ ಸಂಸ್ಕಾರಗಳಿಗೆಲ್ಲ ಬೀಳ್ಕೊಡುಗೆ ಕೊರ್ರೆ ಸಾಧ್ಯನೇ ಬೀಳ್ಕೊಡುಗೆ ಕೊರ್ರೆ ಸಾಧ್ಯನೇ ಕೈದೆರ್ಪುಲೆ ಕೊರಡಾಪುಂಡು ಕೈದೆರ್ಪುನ ಅಂತೂ ಮಸ್ತ್ ಸಹಜ ಅದೊಂದಾಂಡ ಮನಸ್ಸದ ಕೈದೆರ್ಪುಡು ದೆರ್ತೊಂದುಳ್ಳರು ಪರಸ್ತ ಸಂಸ್ಕಾರಗಳಿಗೆ ಸದಾ ಕಾಲಕ್ಕೂ ಕೈದೆರ್ತೊಂದುಳ್ಳರು ಕೂಡ ದೆರ್ಪುಲೆ ಎಡ್ಡ ವಿಷಯ ಬಾಪ್ತಾದನ ಮೆಜಾರಿಟಿ ಜೋಕುಲು ಕೈದಿರ್ತದ ಖುಷಿ ಮಲ್ಪೊಂದುಲ್ಲೆರು ಸಾಹಸವಂತ ಜೋಕುಲಾದುಲ್ಲೆರು ಬಂದು ಬಾಪ್ತಾದಾಗ ಖುಷಿ ಉಂಡು ಒಲ್ಪ ಧೈರ್ಯ ಉಪ್ಪುಂಡು ಅಲ್ಪ ಬಾಪ್ತಾದನ ಸಹಯೋಗ ಸದಾ ಉಪ್ಪುಂಡು ಇತ ಏರು ಕೈದಿರ್ತೊಂದುಲ್ಲೆರು ಪಂಡ ಪ್ರತಿಯೊಂದು ಸ್ಥಾನ ಎಲ್ಲಿಯೋ ಮಲ್ಲವೋ ಸದಾ ಕಾಲಗೂ ಅದು ನಿರ್ವಿಘ್ನ ಆದುಂಡತ್ತೆ ದೇಪಂಡ ಬಾಪ್ತಾದನ ಕೈತಲು ರಿಸಲ್ಟ್ ಬರ್ಪುಂಡು ಐತ ಕಾರಣ ಪರತ ಸಂಸ್ಕಾರ ಉಪ್ಪುಂಡು ಇನಿ ಸಂಸ್ಕಾರ ಸಂಕಲ್ಪಡು ಸಮಾಪ್ತಿ ಮಲ್ಪನ ಪಂಡ ನಿರ್ವಿಘ್ನ ಭವದ ವರದಾನನು ದೇತೊಂದರ ವರದಾನ ದೇತೊಂದರ ಧೈರ್ಯದ ಫಲ ಅಂತೂ ದಿಕ್ಕುನತ್ತೆ ಒಂಜಿ ಹೆಜ್ಜೆದ ಜೋಗುಲ ಧೈರ್ಯಗೂ ಮಸ್ತ್ ಹೆಜ್ಜೆದ ಬಾಬಾ ಸಹಯೋಗ ಇತದೇ ಉಂಡು ಪಂಪನವು ಬಾಪ್ತಾದನ ವರದಾನ ತೆಗೆದುಂಡು ಐನದವರ ಎಂಕುಲು ಪರತ ಸಂಸ್ಕಾರನು ಹೊಡೆದು ಬಿಡ್ತ ಪನ್ಪುನ ಸಂಕಲ್ಪನು ಇನ್ನಿರದ ನೆನಪು ದೀವನುಡು ಒಂಜು ವೇಳೆ ತಮ್ಮ ಕೈತಲ್ ವಾಪಸ್ ಬತ್ತುಬಿಡಿ ಎರಡ ಎಂಚಿನ ಮಲ್ಪರು ವಾಪಸ್ ಕೊರ್ದುಪ್ಪುನ ವಸ್ತು ತಮ್ಮ ಕೈತಲ್ ದಿಗುಂಡ್ಜಾರು ದೇಪಂಡ ಕೊರ್ದುಪ್ಪುನ ವಸ್ತು ಎನ್ನತ್ತು ತನ್ನ ತೈನದವರ ತಮ್ಮ ಕೈತಲು ಎಂಚ ದೀವನ್ರೆ ಸಾಧ್ಯ ಬಾಬಾ ಕೊರಿಯರಡ ಬಾಬಾಗೆ ಕೊರಪರತ್ತೆ ಪಕ್ಕತ್ತೆ ಕೊರ್ದು ಬಿಡ್ತಾರತ್ತೆ ಪಕ್ಕ ಈತ ರಡ್ಡು ಕೈದಿರ್ಪಲಿ ಪಕ್ಕ ವಿರೋಧಕ್ಕೆಲ್ಲ ಸಹ ತಿರ್ತೊಂದುಲ್ಲೇರು ಬಾಪ್ತಾದಾಗ ಕಲಿಯುಗೊಟ್ಟು ಇತ್ತೊಂದು ಬಾಬನ ಮೂಲಕ ಪ್ರಾಪ್ತಿಯಾದುಂಡು ಐತ ಅನುಭವ ಐತ ಸಂಗಮಿಗೊಟ್ಟು ಮಲ್ಪ ಪನ್ಪನ ಖುಷಿ ಉಂಡು ಪ್ರಪಂಚದಕ್ಲೆಗಾದು ಕಲಿಯುಗವಾದುಂಡು ಅಂಡ ನಿಕ್ಲೆಗಾದ ಸಂಗಮಿಗ ಪಂಡ ಸರ್ವ ಪ್ರಾಪ್ತಿದ ಯುಗಾದುಂಡು ಪರಮಾತ್ಮನ ಪ್ರಾಪ್ತಿಲು ಸರ್ವ ಗುಣಗಳು ಸರ್ವ ಪ್ರಾಪ್ತಿದ ಖಜಾನೆ ಓ ಪ್ರಾಪ್ತಿಯಾದುಂಡು ಐತ ಪ್ರಾಕ್ಟಿಕಲ್ ಅನುಭವ ಮಲ್ಪರು ಐನರ್ದವರ ಈ ದಿನ ಬಾಪ್ತಾದ ಏರು ಮಾತ ಕೈದಿರ್ತೊಂದುಲ್ಲಿರಿ ಮಾತ ಜೋಕುಲು ಎದುರುಡುಕುಲ್ದೊಪ್ಪು ದೂರುಡುಕುಲ್ದೊಪ್ಪೇರು ದೇಶ ವಿದೇಶಕ್ಕೆ ಏನಂದಪ್ಪನ ಮಾತ ಜೋಕ್ಲಿಗೆ ಮಸ್ತ್ ಹೃದಯದ ಎಂಚಿನ ಕೊರಪೇರು ಶುಭಾಶಯನಂತೂ ಕೊರೊಂದುಲ್ಲೇರು ಆಂಡ ಶುಭಾಶಯದ ಜೊತೆ ಮಾತನ ಮಸ್ತಕದ ಮಿತ್ತ ಕೈದಿ ಒಂದುಲ್ಲೇರು ನಿಕುಲ ಸಹ ಬಾಪ್ತಾದಲ ಸಹ ವಾಹ್ ಬಾಹ್ ಜೋಕ್ಲೆ ವಾಹ್ ಪಂದು ಮನಸ್ಸುಡೆ ನರ್ತನೆ ಮಲ್ತಂದುಲ್ಲೇರು ಈತ ನಿಕುಲ ಸಹ ಮನಸ್ಸುಡೆ ನರ್ತನ ಮಲ್ತಂದುಲ್ಲರ ಹಾಜಿ ಬಂದು ಬಲ್ಲೆ ಈತ ಟೀಚರ್ಸ್ ತೂಂಡು ಏರ್ ಮಾತ ಟೀಚರ್ಸ್ ಬೈತಿರು ಕೈತಿರುಪುಲಿ ವಿದೇಶದ ಟೀಚರ್ಸ್ ಸಹ ಉಳ್ಳಿರುತ್ತೆ ಬಾಪ್ತಾದಾಗಂತೂ ಪ್ರತಿಯೊಂದು ಬಾಲ್ಯದ ದೃಢ ಸಂಕಲ್ಪಕ್ಕೆ ಎಂದಿತ್ತೆ ಬಾಪ್ತಾದ ಎಂಚಿನ ಇಷ್ಟ ಮಲ್ಪರು ಬಾಬನ ಸಮಾನ ಜೋಕುಲು ಲಕ್ಷ ದೀವಂದೇರು ಸಂಪನ್ನ ಆಪನಂಚಿನ ಅಂಚನೆ ಸಂಪೂರ್ಣ ಆಪನ ಲಕ್ಷ ದೀವನ್ನೇನು ತೂದು ಬಾಪ್ತಾದಾಗ ಖುಷಿ ಆಪುಂಡು ಐಟು ನಿರ್ವಿಘ್ನ ಆಪನಂಚಿನ ದೃಢ ಸಂಕಲ್ಪ ಸಂಪನ್ನ ಸಮಯನು ಕೈತಲು ತೆತ್ತೊಂದು ಬರ್ಪುಂಡು ಬಾಪ್ತಾದಾಗ ಮಾತ ಜೋಕುಲು ವಾ ಸಂಕಲ್ಪ ಮಲ್ತಿದ್ದರೈನು ಸಂಪನ್ನ ಮಲ್ಪೇರು ಪನ್ಪನ ಖುಷಿಲ ಸಹ ಉಂಟು ಬೊಕ ಪ್ರಪಂಚದಕುಲು ದುಃಖಿಯ ಶಾಂತಿಯಾದುಲ್ಲಿರು ಅಕ್ಲೆಗ್ಲ ಸಹ ಓವಾಂಡಲ ಆಶ್ರಯ ಕೊರೊಂದುಪ್ಪೇರು ದೇಪಂಡ ಬಾಪ್ತಾದಾಗ ಜೋಕುಲ್ನ ಆ ಒಂಜಿ ಶಬ್ದ ಚೀರಾಟ ಸಹನೆ ಅಪುಜಿ ತಮ್ಮ ಪರಿವಾರ ಆದುಂಡತೆ ಐನಡ್ದವರ ಮಸ್ತ್ ದುಃಖ ಶಾಂತಿ ಗೆಚ್ಚವನುಂಡು ಇತ ಹೃದಯಲೆ ನಡತೊಂದು ಬಲ್ತೊಂದು ಅಮೃತ ವೇಳೆ ಆತ್ಮಲಿಗೆ ಮನಸ್ಸ ಸೇವೆ ಖಂಡಿತ ಮಲ್ಪುವ ಪನ್ಪುನ ಸಂಕಲ್ಪವನ್ನು ಜೊತೆಟು ಮಲ್ಪಲೆ ಈ ಸಂಕಲ್ಪ ಮಲ್ಪೆರೆ ಸಾಧ್ಯನೆ ಎಂಚ ಸಂಕಲ್ಪ ಮಂತರಡ ಸಂಸ್ಕಾರನು ಸದಾ ಕಾಲಗಾದ ಸಮಾಪ್ತಿ ಮಲ್ಪರು ಸದಾ ಕಾಲಗಾದ ಸಂಕಲ್ಪ ಮಲ್ತರತ್ತೆ ಒಂತೆ ಸಮಯಗತ್ತು ತಾನೆ ಎಂಚ ಸಂಸ್ಕಾರನು ಸಮಾಪ್ತಿ ಮಲ್ಪಲೆ ಮಲ್ತದ ಬಾಬನ ಸಮಾನ ಅಪಾರ ಅವೇ ರೀತಿ ದಾತನ ಜೋಕ್ಲಾದ ಮಾಸ್ಟರ್ ದಾತನ ಸ್ವರೂಪರದು ಮನಸ್ಸ ಸೇವೆನ ಸಹ ಮಲ್ಪೋಡು ಇಂದೆಕಾದು ತಯಾರಾದುಲ್ಲರ
ಮನಸ್ಸ ಸೇವೆನ ಮಲ್ಪೆರೆ ತಯಾರಾದುಲ್ಲರ. ಮನಸ್ಸ ಸೇವೆ ಮಲ್ಪನಕುಲು ಕೈದಿರುಪುಲೆ. ಇಡೀ ದಿನೊಟ್ಟು ಸಮಯ ತಿಕ್ಕನಗ ಮನಸ್ಸ ಸೇವೆ ಖಂಡಿತ ಮಲ್ಪೊಡು. ತೇಪಣ್ಣ ನಿಖಲು ಜೋಕುಲೆ ಸುಖಮಯ ಸಂಸಾರನು ದೇತಂದು ಬರಡು. ಬಾಬಾ ಇರು ನಿಖಲು ಜೋಕುಲೇನು ಈ ಸೇವೆಗೆ ಅದು ರೈಟ್ ಹ್ಯಾಂಡ್ ಅದು ಮಂತಂದೇರು. ಕೈರ್ದು ಕೊರಡಾಪುನತ್ತೆ ಐದವರ ನಿಖಲು ಬಾಬನ ರೈಟ್ ಹ್ಯಾಂಡ್ ಆದುಲ್ಲರು. ಬಾಪ್ತಾದ ನಿಖಲು ರೈಟ್ ಹ್ಯಾಂಡ್ ಅರ್ಥ ಅದು. ಕೈದ ಮೂಲಕ ಮಾತೆರೆಗಳ ಓಂಡಲ ಕೊರಂದುಪ್ಪನ ಸೇವೆನ ಕೊರ್ರೆ ಇಷ್ಟ ಮಲ್ಪರು. ಆಕಲು ಕೊರ್ಲೆ ಬಂದು ಪಣಂದುಲ್ಲಿರು ಕೂಡ ನಿಖಲು ದುಃಖಿಲೆಗೆ ಸುಖ ಕೊರ್ಲೆ, ಚಿಂತಿತೆಗೆ ಶಾಂತಿ ಕೊರದು ಪುಣ್ಯ ಕಾರ್ಯನು ಮಲ್ಪಲೆ. ಇತ್ತೆ ನಿಖಲು ಜೋಕುಲು ನಿಖಲೇನು ನಿಖಲು ತಿರಿಯೊಂದರು ಬಾಬಾನ ತಿರಿಯೊಂದರು ಆಸ್ತಿಗೆ ಅಧಿಕಾರಿ ಆದುಲ್ಲರು. ಐನರ್ದವರ ಬೀತೆಕ್ಲೇನು ಮಲ್ಪಲೆ. ದೇಪಂಡಿತೆ ಮಾತೆಲ್ಲ ಮುಕ್ತಿನ ಇಷ್ಟ ಮಲ್ತೊಂದಿಲ್ಲೇರು. ಮಾತೆರೆಗಳ ಮುಕ್ತಿ ಕೊರದು ನಿಖಲು ಬಾಬನ ವರದಾನದ ಮೂಲಕ ರಾಜ್ಯಾಧಿಕಾರಿ ಅಪ್ಪರು. ಐನರ್ದವರ ಬಾಬ ಇತ್ತೆ ಪ್ರತಿ ಒರಿಯಗಳು ನಿರ್ವಿಘ್ನ ಭಾವ ಸೇವಾಧಾರಿ ಭಾವ ಪಂಪನ ಸಂಕಲ್ಪನ ಕೊರೊಂದಿಲ್ಲೇರು. ಆ ಜೋಕುಲು ಬಾಬನ ಸ್ವಂತ ಅದು ಬಿಡ್ತೇರು. ಆ ಜೋಕುಲಿಗೆ ಸಂಗಮಗೆ ಬ್ರಾಹ್ಮಣ ಜೀವನದ ಮಹಿಮೆ ಅನುಭವ ಒಂದುಂಡು. ಬೊಕ್ಕ ಆವಂದೆ ಒಪ್ಪುಂಡು ಏರು ಅಕ್ಲೇನು ಹೊಸ ಬೆರುಪ್ಪಡು ಪರತಕ್ಕಲು ಆಂಡಲ ಬತ್ತದುಪ್ಪಡು ಅಂಡ ಅಕ್ಲೇನಕ್ಕಲು ಬಾಬನ ಆಸ್ತಿಗೆ ಅಧಿಕಾರಿ ಬಂದು ತಿರುಗಿರು. ಅತಿಂದ್ರೆ ಸುಖದ ಉಯ್ಯಾಲೆಡು ತುಪ್ಪಿರು. ಬೊಕ್ಕ ದುಂಬುಲ ಸಹ ಸಂಸ್ಕಾರದ ಮಿತ್ತು ವಿಜಯಪ್ಪನ ಸಂಕಲ್ಪ ಮಂತದಿರು. ಆ ಮಾತ ಆತ್ಮಲು ಕೋಟಿಡು ಕೆಲವರಾದುಲ್ಲರ ಅತ್ತನ ಕೆಲವರಾದುಲ್ಲರ. ಬಾಲೆ ಪಂತನತ್ತೆ ಜನಕ ಬಾಲೆ ನೂತ ಎರ್ಮದ ಮಾಲೆ 14,000 ಮಾಲೆನು ಮುಖ್ಯವಾದ ಸೇರ್ಸದಲ್ಲಿ ಬಂದು ಐನರ್ದವರ ಎಂಕುಲು 14,000 108 ಮಾಲೆಲು ಬತ್ತೇ ಬರಪ ಬಂದು ತೆರೆದುಪ್ಪನಕಲು ಕೈದಿರುಪಲೆ. ಹೊಸ ಬಿರ್ಲ ಸಹ ಕೈದಿರ್ತಂದುಲ್ಲಿರು. ಸುಭಾಷೆಲು ನಿಶ್ಚಯ ಬುದ್ಧಿ ತಕಲೆ ವಿಜಯ ಪೆರು. ಬಾಪ್ತಾದಗಲ ಸಹ ಗೊತ್ತುಂಡು ಏರು ನಿಶ್ಚಯ ಬುದ್ಧಿ ತಕಲಾದುಪ್ಪಿರಕಲು ಮುಂದುವರಿಯೋರು ಎಡ್ಡೆವು ಮುಲ್ಪ ಎದುರುಡು ಕುಲ್ತುಲ್ಲರತ್ತೆ ಕೈದಿರ್ಪುಲೆ. ಏರು ಸುರೂತ ಬಾರಿ ಬೈದೇರು ಕೈದಿರ್ಪುಲೆ. ಮಹಾತೆರ್ನಲ ಕಡೆರ್ದು ನಕಲಿಗೆ ಸುಭಾಷೆಯನ್ನು ಕೊರದುಲ್ಲಿರು. ವಾ ನಿಶ್ಚಯ ಮಾಡ್ತಿದ್ದಾರೆ. ಐನ ಅಮೃತ ವೇಳೆ ಪ್ರತಿದಿನ ರಿವೈಸ್ ಮಲ್ಪಾರು. ಬಾಪ್ತಾದಾಗ ಜೋಕ್ಲಿಯನ್ನು ತೋದು ಖುಷಿ ಹಾಕೊಂಡು ಸಮಯ ಟೂ ಲೇಟ್ ಇರ್ತಿಲ್ಲ. ಸುರುಕು ನಿಗುಲು ಆಸ್ತಿಗೆ ಅಧಿಕಾರಿ ಆದುಲ್ಲರು. ಐನದವರ ಪರಿವಾರ ಇಡೀಗೆ ಬತ್ತುಪ್ಪುನಕ್ಲು ಬೊಕ್ಕ ತಮ್ಮ ಸೆಂಟರ್ಡ್ ಉಪ್ಪುನಕ್ಲು ಮಾತ ಜೋಕುಲ ಕಡೆರ್ದು ಬಾಪ್ತಾದ ನಿಗಲೆ ಮಾತೆರೆಗಳ ಸುಭಾಷೆಯನ್ನು ಕೊರನುಲ್ಲಿರು. ಈತೆ ನಿಗುಲು ಒಂಜಿ ಅದ್ಭುತ ಮಲ್ಪಡು ಸಾಹಸ ಉಂಡೆ ನಿಖಲು ಸುರುವುದೇ ನಿರ್ವಿಘ್ನ ಅವಡು ನಿಶ್ಚಯ ಬೊಕ್ಕ ನಸೆಟ್ ನಂಬರ್ 1 ಆದುಪ್ಪಡು. ಬಾಪ್ತಾದಾಗ ಖುಷಿ ಹಾಕೊಂಡು ಪರತಕ್ಲೆ ಅದುಲ್ಲಿರಂಡ ಹೊಸ ಬೇರು ಒಂತೆ ಸಮಯಡು ಅದ್ಭುತ ಮಲ್ತು ತುಜ್ಪವರು ಎಡ್ಡು ವಿಷಯ. ಈತೆ ಬಾಪ್ತಾದ ಹೊಸ ಪದ ಪರತಕ್ಲ ಆದುಪ್ಪಡು ಮಾತೆರೆಗಳು 1 ಸೆಕೆಂಡ್ ಕಾರ್ಯನ ಕೊರಪೇರು. ಈತೆ 1 ಸೆಕೆಂಡ್ ನಿಕ್ಲು ಮಾತ ಸಂಕಲ್ಪಡ್ದು ದೂರ ಮಲ್ತೊಂದು 1 ಸೆಕೆಂಡ್ ಬಿಂದು ರೂಪಡು ಸ್ಥಿತ ಮಲ್ಪೇರು ಸಾಧ್ಯತೆ ಮಲ್ಪರ 1 ಸೆಕೆಂಡ್ ಯಾನು ಬಿಂದು ಆದುಲ್ಲೆ ಹೂವಿ ಸಂಕಲ್ಪ ಹೆಜ್ಜಿ ಬಿಂದು ಆದುಲ್ಲೆ 7 ಸೆಕೆಂಡ್ ಬಿಂದು ರೂಪದ ಸ್ಥಿತಿ ಸಿತಾದುಪ್ಪೇರು ಕೈದಿರ್ಪುಲೆ. ಸೆಕೆಂಡ್ ಪಾಡ್ದಾರ ಎಡ್ಡೆ ವಿಷಯ. ಇತಿ ಅಭ್ಯಾಸ 15 ದಿನ ಇಡೀ ದಿನೊಟ್ಟು ಪ್ರತಿಯೊಂದು ಗಂಟೆ ಬಿಂದು ಪಾಡ್ಲೆ. ಈ ಅಭ್ಯಾಸ ಪ್ರತಿಯೊಲ್ಲ ಮಲ್ಪೊಡು ಬೊಕ್ಕ ಆ ವಾತಾವರಣ ಇತ್ತು ತಮ್ಮ ಕಾರ್ಯಡು ಇತ್ತೊಂದು 1 ಸೆಕೆಂಡ್ ಬಿಂದು ರೂಪೋಡು ಸಫಲತೆ ತಿಕ್ಕದಂಡೆ ಪಂದು ಪರಿಶೀಲನೆ ಮಲ್ತಲೆ ಅತ್ತನ ಪರೀಕ್ಷೆ ಮಲ್ಪಲೆ. ದೇಪಂಡ ಮುಲ್ಪಂತು ವಾಯುಮಂಡಲ ಸಹ ಉಂಡು ಅಂಡ ತಮ್ಮ ಸ್ಥಾನೋಡು ಇತ್ತಿದ ಸೆಕೆಂಡ್ ಬಿಂದು ಸ್ವರೂಪಡು ಸ್ಥಿತವಾಗಲಿ ಈ ಅಭ್ಯಾಸನ ಮಲ್ಪಡು. ದೇಪಂಡ ಬಾಪ್ತಾದ ಈತು ದುಂಬು ಪೊಂದುಪ್ಪೇರು ಆತ 1 ಸೆಕೆಂಡ್ ಬಿಂದು ಸ್ಥಿತಿಯಲ್ಲಿ ಸ್ಥಿತಾಪನಂಚಿನ ಅವಶ್ಯಕತೆ ಒಪ್ಪುಂಡು ಬಂದು ಪಂಪೇರು. ಐನರ್ದವರ ನಿಖಲು ಪರಿಶೀಲನೆ ಮಂತೊಲ್ಲೆ ಬೊಕ್ಕ ತಮ್ಮ ಸ್ಥಾನೋಡು ರಿಪೋರ್ಟ್ ಟೀಚರ್ಗೆ ಬರೆದು ಕೊರಡು. 5 ಬೊಕ್ಕ ಟೀಚರ್ನ ಮೂಲಕ ಮುಲ್ಪೆತ್ತಂಡಲ ಇಜ್ಜಂದಿತ್ತಂಡಲ ಮಾತೆರ್ನ ಕ್ಲಾಸ್ಡ್ ಇಂದು ಹೋಮ್ವರ್ಕ್ ಆದುಂಡು. ಇಂದಿತ್ತ ರಿಸಲ್ಟ್ ಬಾಪ್ತಾದ ಕೈತಲು ಬಣ್ಣಗ ತೂಪ. ಇಂದೆತ್ತ ನಿಗುಲು 108 14,000 ಮಾಲೆದ ಅಧಿಕಾರಿ ಆದುಲ್ಲರ ಬಂದು ಗೊತ್ತಾಪುಂಡು. ಸೆಕೆಂಡ್ ದಿನದ ದಿನಚರಡು ಏತು ಸಫಲ ಆಂಡು 5 ನಿಗುಲು ಏತು ಯೋಗ್ಯ ಆದುಲ್ಲರು ಬಂದು ಗೊತ್ತಾಪುಂಡು. ದೇಪಂಡ ಕೈ ತಿರ್ತಂದುಲ್ಲ ಏರು ಪ್ರಾಕ್ಟಿಕಲ್ ಧಾರಣೆಡು ಯಾನು 108 ಆತನ 14,000 ಮಾಲೆಡು ಬರ್ಪೆ ಬಂದದ್ದು ನಿಖಲು ರಿಸಲ್ಟ್ ಬರೆಯುಡು. 5 ದಾದಿಯೇ
ದಾದಿಯರು ಪುದರ್ ಕೊರ್ನಾಗ ಕೆಲವರು ಎಂಕುಲ್ಲ ಬರೋಲಿ ಬಂದು ತೆರಿವಿರು. ಐನದವರ ರಿಪೋರ್ಟರ್ದು ಗೊತ್ತಾದ ಬಿಡ್ಕೊಂಡು ಸದಾ ಸೆಕೆಂಡ್ ಆ ರೂಪ ಅನುಭವ ಮಲ್ಪರೆ ಇಷ್ಟ ಮಲ್ಪರೋ ಆ ರೂಪನು ಅನುಭವ ಮಲ್ಪರೆ ಸಾಧ್ಯನೇ ಬಂದು ಬಾಗ್ತಾದ ಕೇನರು. ಐನು ಸ್ವರೂಪಲು ಒಯ್ನು ತೆರಿಪದ ಅವಲ ಸಹ ಏಪಬೋಡು ಅಪಗ ಸೆಕೆಂಡ್ ಸ್ವರೂಪ ಇರ ಸಾಧ್ಯನೇ ಇಂದಿನ ಅಭ್ಯಾಸ ಮಲ್ಪಲೆ ಯಾನ ಒಯ್ನು ಇಷ್ಟ ಮಲ್ಪೆ ಆ ಸ್ಥಿತಿ ಸೆಕೆಂಡ್ ಪರ ಸಾಧ್ಯನೇ ಅತ್ತನ ಸಮಯ ಪತ್ತನೆ ಪಂತ ನಿಗ್ಲಿಗೆ ಗೊತ್ತಾಗುದು. ಕೈ ತಿರುಪುನೆಟ್ಟು ಬಾಗ್ತಾದ ಖುಷಿಯಾದಲ್ಲಿರು ಮೆಜಾರಿಟಿ ಕೈ ತೆರ್ತೊಂದುಲ್ಲಿರು ಇತ್ತೆ ಕೈ ತೆರ್ತೊಂದುಲ್ಲಿರು ಅಂಡ ಅಭ್ಯಾಸ ಮಲ್ತೊಂದು ಎಂಜ ಇತ್ತೆ ದ್ವಾಪರ ಕಲಿಯುಗದ ಅಭ್ಯಾಸಡು ದೇಹಾಭಿಮಾನಡು ಬರ್ಪುಣವು ಸಹಜಾದ ಬರ್ತುಂಡು. ಅವೇ ರೀತಿ ವಾ ಸ್ವರೂಪಡು ಸ್ಥಿತಿಯಾರ ಇಷ್ಟ ಮಲ್ಪರು ಅವು ಆತ ಸಹಜಾದ ಪುಂಡು. ದೇಪಂಡ ಸಮಯ ಅಂಚಿನವು ಬರ್ಪುಂಡು. ಆ ಸಮಯಡು ನಿಕ್ಲಿಗೆ ಈ ಅಭ್ಯಾಸದ ಅವಶ್ಯಕತೆ ಇಪ್ಪುಂಡು. ಈ ಅಭ್ಯಾಸ ಪ್ರತಿಯೊರಿ ತಮ್ಮ ತಮ್ಮ ಕಾರ್ಯಡು ಇತ್ತೊಂದು ಮಲ್ಪಲೆ ಬೊಕ್ಕ ರಿಸಲ್ಟ್ ನಿಮಿತ್ತ ಟೀಚರ್ಗೆ ಕೊರ್ಪರು. ಈ ವರ್ಷದ ಸಮಾಪ್ತಿಡಿಂದೇನು ಅಭ್ಯಾಸ ಮಲ್ಪಡು ನಿಕ್ಲೆ ಮಲ್ಪಲೆ ನಿಕ್ಲೆ ಟೀಚರ್ ಅಲೆ ಅಂಡ ರಿಸಲ್ಟ್ ತೊಚ್ಪೈರೆ ತಮ್ಮ ಚಾರ್ಟ್ ಕೊರೊಂದಿತ್ತಲ್ಡ ಅಟಾಕ್ಷನ್ ಉಪ್ಪುಂಡು. ಕೈನು ಒಲ್ಪ ಬೋಡು ಅಲ್ಪ ದಿವಲಿ ಅದು ಪುಣತ್ತೆ. ಅವೇ ರೀತಿ ಮನಸ್ಸನ್ನು ಆ ಸ್ಥಿತಿಟು ದಿವಡು ಆ ಸ್ಥಿತಿಟು ದಿವಡು ಮಹಾಮಂತ್ರಲು ಸಹ ನೆನಪಾಡ್ತೋಡು ಮನ್ಮನ ಭಾವಾದುಂಡು. ಮನಸ್ಸದ ಡ್ರಿಲ್ಲುಡು ಏತು ಸಫಲತೆ ಉಂಡು. ಐನು ನಿಕ್ಲೆ ಅನುಭವ ಮಲ್ಪಲೆ ಒರಿಯುರಿ ಬಾಲೆ ಇತ್ತೆ ಸಂಗಮಗತ ಸುಖ ಸಂಗಮಗತ ಪ್ರಾಪ್ತಿಲು ಪ್ರತಿಯೊಂಜಿ ಪ್ರಾಪ್ತಿದ ಅನುಭವ ಯಾವಡು ಬಂದು ಬಾಪ್ತಾದ ಇಷ್ಟ ಮಲ್ಪೇರು. ಪ್ರತಿಯೊಂಜಿ ಪ್ರಾಪ್ತಿ ಪ್ರತಿಯೊಂಜಿ ಶಕ್ತಿ ಜ್ಞಾನದ ರಹಸ್ಯನು ಯೋಗದ ಪ್ರತಿಯೊಂಜಿ ವಿಧಿನ ಧಾರಣೆಡು ಪ್ರತಿಯೊಂಜಿ ಧಾರಣೆದ ಅನುಭವಿಯಾದುಲ್ಲರ ಬಂದು ನಿಕ್ಳು ಚಕ್ ಮಲ್ತನೋಡು. ತಮ್ಮ ಪೂರ್ತಿ ಚೆಕ್ಕಿಂಗ್ ಮಲ್ತನವರು ಬೊಕ್ಕ ದುಂಬು ಪೋಪರು ಐದವರ ಈ ದಿನ ಬಾಪ್ತಾದ ಚೆಕ್ಕಿಂಗ್ ಬೊಕ್ಕ ಪ್ರಾಪ್ತಿನ ಚೆಕ್ ಮಲ್ತೊಂಡ್ರೆ ಪಣದುಲ್ಲೇರು. ಒಪ್ಪಿಯ ಪ್ರಾಪ್ತಿಡು ಕೊರತೆ ತಂಡ ಬ್ರಾಹ್ಮಾನುಸಾರ ಪರೀಕ್ಷೆಲು ಸಮಯದಾನುಸಾರವಾದ ಅವೇ ಬರ್ಪುಂಡು. ಆಯ್ನೆಲ್ಲವರ ಮಾತ ಸಬ್ಜೆಕ್ಟ್ಲಡು ಸಂಪೂರ್ಣ ಬೊಕ್ಕ ಸಂಪನ್ನದ ಚೆಕ್ಕಿಂಗ್ ಮಲ್ತೊಂಡ್ಲೆ ಬೊಕ್ಕ ಪರಿವರ್ತನೆ ಆಲೆ. ಈ ದಿನ ಬಾಪ್ತಾದ ತಮ್ಮ ಮಾತೆರ್ನಲ ಸಾಧಾರಣ ಸ್ವರೂಪಡು ತಮ್ಮ ಭವಿಷ್ಯದ ರೂಪ ಪ್ರಾಪ್ತಿದ ಸ್ವರೂಪನು ಆತನ ಪ್ರಾಪ್ತಿದ ರೂಪನು ತೂಂದುಲ್ಲೇರು ಎಡ್ಡೆವು. ಮಾತ ಕಳೆದು ಹೋದು ತಿಕ್ಕಿನ ಜೋಕ್ಲು ಬಾಪ್ತಾದನ ಹೃದಯ ಸಿಂಹಾಸನ ಜೋಕ್ಲಿಗೆ ಬಾಪ್ತಾದ ಆಜ್ಞಾಕಾರಿ ತೀವ್ರ ಪುರುಷಾರ್ಥಿ ಜೋಕ್ಲಿಗೆ ಮಸ್ತ್ ಹೃದಯ ಪ್ರೀತಿ ಬೊಕ್ಕ ಬಾಪ್ತಾದನ ಶುಭಾಶಯಲು ಬಾಪ್ತಾದಾಗಲ ಜೋಕ್ಲಿ ಎಂತುವುದು ಖುಷಿ ಆಪಡು ವಾಹ್ ಎನ್ನ ಜೋಕ್ಲೆ ವಾಹ್. ಇಡೀ ವರ್ಷ ನಿರ್ವಿಘ್ನ ಬೊಕ್ಕ ಖುಷ್ಮಿಷ ಪ್ರಸನ್ನ ಚಿತ್ತ ಆಲೆ ತಮ್ಮ ಚರಣೆ ಬೊಕ್ಕ ಚಹರದ ಮಾತೆರಗಳ ಖುಷಿ ಬೊಕ್ಕ ತಿಳಿಪು ನೆನು ಕಲ್ಪಲೆ ಸದಾ ರಾವೊಂದೊಪ್ಪುಲೆ ಬೊಕ್ಕ ರಾಪೊಂದೊಪ್ಪುಲೆ ನಡಪುನತ್ತು ರಾವೊಂದೊಪ್ಪುಲೆ ರಾಪುನ ಕಲೆ ಮಾತೆರಗಳ ಪ್ರಿಯ ದುಂಡು ಐತವರ ರಾವೊಂದು ಸಂದೇಶ ಕೊರಡು ಮಾತೆರಲ ನಿಕ್ಲೆಂತು ಒಲೆ ಖುಷಿ ತಾವು ಇಯಲೆಡು ತೂಕೆರೆಗು ಒಪ್ಪಡು. ಹ್ಯಾಪಿ ನ್ಯೂ ಇಯರ್ ವರದಾನ. ಈಶ್ವರ್ಯ ಭಾಗ್ಯಡು ಪ್ರಕಾಶತದ ಕಿರೀಟನು ಪ್ರಾಪ್ತಿ ಮಲ್ಪನಂಚಿನ ಸರ್ವ ಪ್ರಾಪ್ತಿ ಸ್ವರೂಪ ಭಾವ. ಪ್ರಪಂಚಡು ಭಾಗ್ಯದ ಸಂಕೇತವಾದ ರಾಜ್ಯ ಭಾಗ್ಯ ಒಪ್ಪುಂಡು ಅಂಚನೆ ರಾಜ್ಯ ಭಾಗ್ಯದ ಸಂಕೇತ ಕಿರೀಟ ಅದುಪ್ಪುಂಡು. ಅವೇ ರೀತಿ ಈಶ್ವರ್ಯ ಭಾಗ್ಯದ ಸಂಕೇತ ಪ್ರಕಾಶತದ ಕಿರೀಟ ಅದೊಂದು ಪಕ್ಕ. ಈ ಕಿರೀಟದ ಪ್ರಾಪ್ತಿಗೆ ಆಧಾರವಾದುಂಡು ಪವಿತ್ರತೆ. ಸಂಪೂರ್ಣ ಪವಿತ್ರ ಆತ್ಮ ಪ್ರಕಾಶತದ ಕಿರೀಟಧಾರಿ ಆಪ್ನತ ಜೊತೆಗೆ ಸರ್ವ ಪ್ರಾಪ್ತಿಯದ್ದು ಸಂಪನ್ನ ಆದುಪ್ಪೇರು. ಒಂಜು ವೇಳೆ ಓವಿಯ ಪ್ರಾಪ್ತಿದ ಕೊರತೆ ಉಂಡು ಪಂಡ ಪ್ರಕಾಶದ ಕಿರೀಟ ಸ್ಪಷ್ಟವಾದ ತೋಜುಂಡು. ಸ್ಲೋಗನ್. ತನ್ನ ಆತ್ಮಿಕ ಸ್ಥಿತಿ ಸ್ಥಾಪನಾಪಲೆ ಮನಸ್ಸ ಮಹಾಧಾನಿಯಾದುಲ್ಲೇರು. ಅವ್ಯಕ್ತ ಸೂಚನೆ. ಜ್ವಾಲಾ ಸ್ವರೂಪ ಸ್ಥಿತಿಟ್ಟಿತ್ತೊಂದು ಶಕ್ತಿಶಾಲಿ ನೆನಪದ ಅನುಭವ ಮಲ್ಪಲೆ ಇತ್ತೆತ್ತೆ ಎಡ್ಡೆವು ಬಂದು ಪನ್ಪೆರು ಅಂಡ ಎಡ್ಡೆಗಳು ಆಪುನಂಚಿನ ಪ್ರೇರಣೆ ದಿಕ್ಕುಜಿ ಐಕೆ ಒಂಜಿ ಸಾಧನ ಆದೊಂದು ಸಂಘಟಿತ ರೂಪಡು ಜ್ವಾಲಾ ರೂಪ ಅದು ಉರಿಯುರಿ ಚೈತನ್ಯ ಲೈಟ್ ಅವಸಾಲೆ ಸೇವಾಧಾರಿಯಾದುಲ್ಲರು ಸ್ನೇಹಿಯಾದುಲ್ಲರು ಒಂಜೆ ಬಲ ಒಂಜೆ ಭರವಸೆ ತಕ್ಕಲಾದುಲ್ಲರು. ಇದು ಮಾತಲ ಸರಿ ಉಂಡಾಂಡ ಮಾಸ್ಟರ್ ಸರ್ವಶಕ್ತಿವಂತನ ಸ್ಟೇಜಿದ ಮಿತ್ತು ಬತ್ತಡ ಮಾತೆಲ್ಲ ನಿಖಲ್ನ ಏಳು ಪತಂಗದ ಸಮಾನ ತಿರುಗುವಿರು. ಅಚ್ಚ ಓಂ ಶಾಂತಿ.